ಕುಕ್ಕು ಶುಂಠಿ ಒಂಚೂರು ಚಟ್ನಿ ಅಡೆ ಕಾಣ್ದು ಕುಕ್ಕು ಶುಂಠಿ ಕೊಂದರ್ಕ ಅಂದ್ರೆ ನಮ್ಮ ಮುಲ್ಪನೆ ಉಂಟು ಕುಕ್ಕು ಶುಂಠಿ. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಕುಕ್ಕು ಶುಂಠಿ ಅಂತ ಹೇಳಿ, ತುಳುವಿನಲ್ಲಿ ಕುಕ್ಕು ಶುಂಠಿ ಅಂತ ಹೇಳ್ತಾರೆ. ಅದಕ್ಕೆ ಮಾವಿನ ಶುಂಠಿ ಅದರ ಚಟ್ನಿ ಕಡಿವ ಅಂತ ಹೇಳಿ ಊಟಕ್ಕೆ, ಗಂಜಿ ಊಟಕ್ಕೆ ತುಂಬಾ ಒಳ್ಳೆದಿರ್ತದೆ. ಇಲ್ಲೇ ನಮ್ಮ ಹತ್ರದಲ್ಲೇ ಉಂಟು, ನಮ್ಮ ಅಂಗಳದ ಉಂಟು ಇಲ್ಲೇ ಇದೆ. ಮೂಲಪ್ಪುನತೆ ಇಲ್ಲೇ ಇದೆ ಕುಕ್ಕು ಶುಂಠಿ. ಮಾವಿನಕಾಯಿ ಸೀಸನಲ್ಲಿ ಮಾವಿನಕಾಯಿ ಸಿಗದಿದ್ದರೆ ಕುಕ್ಕು ಶುಂಠಿ ಅಂತಲ್ಲ, ಮಾವಿನಕಾಯಿ ಶುಂಠಿ ಅಂತೇಳಿ ಹಾಗೆ. ಇದಕ್ಕೆ ಎಂಚ ಕುಕ್ಕು ಶುಂಠಿ ಇರೆ ಎಂಚ ಇರೆ ಕುಕ್ಕು ಶುಂಠಿ ಮಂಡೆ ಇರೆ ಎಂಚ ಇರೆ ಬಾಕಿದ ತಲ ಇಪ್ಪುಂಡು ಮುಂಚೆನೆ ಮಂಜಲ್ ದೇರ ಇಪ್ಪುಂಡು ಮುಂಚೆನೆ ಮಂಜಲ್ ದೇರಂಡ ಒಂದು ಇಪ್ಪುಂಡತ ಒಂದು ಕುಕ್ಕು ಶುಂಠಿ ಅದೇ ಮಂಜಲ್ ದೈರೆ ತಲಕಾನೆ ಮಂಜಲ್ ದೈರೆ ತಲಕಾನೆ 5 ಕಿಲೋ ಮಲ್ಲ ಇರೆ ಅಂದು ಕುಕ್ಕು ಶುಂಠಿ ಇರೆ ಮುಟ್ಟುಂಡು ಅನ್ನಗನೆ ಕಂಬೆನ ಕುಕ್ಕು ಶುಂಠಿ ಬಂಡ ಅವೇ. ಇದರಲ್ಲಿ 2 ನಮೂನೆ ಬರುತ್ತೆ. ಈ ಎಲೆ ಒಂದು ಅರಿಶಿನ ಎಲೆ ಆಗಿನ ಇರ್ತದೆ, ಇನ್ನೊಂದು ಬೇರೆ ಇರ್ತದೆ. ಇದರದ್ದು ಎಲೆ ಪರಿಮಳ ಅಂತೆ. ಸೊ ಅದನ್ನು ನೋಡಿ ನೀವು ಚೆಕ್ ಮಾಡಬೇಕು ತೆಗಿವಾಗ. ಈಗ ಅವರು ತೆಗಿತಿದ್ದಾರೆ. ತೆತ್ತೊಂದಿಲ್ಲ ರತೆ ತೆತ್ತೊಂದಿಲ್ಲ ಎಪ್ಪುಗ ಅವಚ ಮಣ್ಣು ಗುರ್ದು ಕಂಡೆ ತೋಜುಜಿ ಕಂಡೆ ಜಾಡಿ ಇಟ್ಟುಂಡತ ನೋಡಿ ಕೈ ಮಲ್ಲ ಮಲ್ಲ ಸೊರ್ತದಂಡತೆ ಸೊರ್ತೀರ ಮಣ್ಣು ಗುರ್ದತ ತೆತ್ತೊಂದುಲ್ಲೇರು ತೆಗಿತಾ ಇದ್ದಾರೆ. ನೋಡ್ಬೋದು ಒಂದು ಕುಕ್ಕು ಶುಂಠಿ ಬಂಡ ಇಂಚ ಬರ್ಪುಂಡು ಮಿತ್ತು ತೆಪ್ಪೇನ ಇದು ತೆಗೆದಿದ್ದಾರೆ. ಕುಕ್ಕು ಶುಂಠಿ ಅಂದರೆ ಮಾವಿನಕಾಯಿ ಶುಂಠಿ ಅಂದರೆ ಹಾಗೆ ಬರ್ತದೆ, ಆ ಥರ ಬರ್ತದೆ. ತೋಲಿ ಇಂಚ ಕಲ್ಲರ್ ಇಂಚ ಕಲ್ಲರ್ ಹೀಗಿದೆ ಸೇಮ್ ಮುಂಚೆನೆ ಅದೇ ಒಂಜಿ ಉಲಾಯಿ ಕಲ್ಲರ್ ಒಂಜಿ ಇಪ್ಪುಂಡು ಶುಂಠಿ ಶುಂಠಿದ ಲೆಕ್ಕ ಉಂಡು ಅಣ್ಣ ಶುಂಠಿದ ಕಲ್ಲರ್ ಹತ್ತು ಉಲಾಯಿ ಒಂಜಿ ಬೇತೆ ಕಲ್ಲರ್ ಹತ್ತು ಅಂತ ದೆಕ್ಕದಾನ ಗೊತ್ತಾಪುಂಡು ಇಂಚ ಕಲ್ಲರ್ ಎಂದು ನೋಡ್ಲಿಕ್ಕೆ ಶುಂಠಿಯಾಗೇನೆ ಇರ್ತದೆ, ನಮ್ಮ ನಾರ್ಮಲ್ ಶುಂಠಿಯಾಗೇನೆ. ಇದು ಪರಿಮಳ ಮಾತ್ರ, ಪರಿಮಳ ಮಾವಿನಕಾಯಿ ತರಾನೇ ಪರಿಮಳ. ಕುಕ್ಕದ ಲೆಕ್ಕನತೆ ಪರಿಮಳ ಅಂಚನೆ ಬರ್ಪುಂಡು ತೋಲಿ ನನಗ ತೆಪ್ತಾರೆ. ಇದು ಗಂಜಿ ಚಟ್ನಿ ಕೆಡ್ಡೆ ಅಪ್ಪಂಡೆ ಗಂಜಿ ಬೆಚ್ಚ ಗಂಜಿಗೆ ಬಾರಿ ಸೋಕುಜಿ ಗಂಜಿಗೆ ಚಟ್ನಿ ಕೆಡ್ಡೆ ಅಪ್ಪಂಡು ಬೊಕ್ಕ ದಿಂಜ ಪಾಟ್ರ ಬಲ್ಲಿ ಗೊತ್ತಾಂಡ ದಿಂಜ ಪಾಟ್ರ ಅಲ್ಲಿ ಇದು ಒಂಜಿ ಗಡಿ ತಾರಾಯಿಗೆ ಈತ್ ಪಾಂಡ ಯಾರು ಈತ ಪಾಂಡ ಈತ್ ಪಾಂಡ ಯಾವು దాని నెడదెచ్చ పాడినండ ಒಂಜಿ ಚಬಟ್ಟುಂಡು ಪರಿಮಳವು ಪಾಡ್ನ ರುಚಿಕ್ ಸಾಲದು ಪಾಡ್ನ ನೆಡ್ದೆಚ್ಚ ಪಾಡಿನ ಒಂಜಿ ಗಡಿ ತಾರಾಯಿ ಪಾಡೋಲಿ ಬೇಕು ಸರಿ ಆತೆಗೆ ಪಾಡೋಲಿ. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದರೆ ಇದನ್ನು ಜಾಸ್ತಿ ಹಾಕಬಾರ್ದು, ಜಾಸ್ತಿ ಹಾಕಿದರೆ ಕಹಿ ಆಗ್ತದೆ ಅಂತ ಹೇಳಿ ಆ ಮಾವಿನಕಾಯಿ ಶುಂಠಿ ಬೊಕ್ಕ ತಾರಾಯಿ ಒಂದೇ ಜಾಸ್ತಿ ಮಾಡೋದು ನಮ್ಗೆ ಶುಂಠಿ ತೆಂಗಿನಕಾಯಿ ಸ್ವಲ್ಪ ಜಾಸ್ತಿ ಹಾಕ್ಬೇಕಂತೆ. ಸೊ ಅದರಲ್ಲಿ ಈಗ ಚಟ್ನಿ ಕಡೆಯುವ ಚಟ್ನಿಗೆ ಬಲ್ಪ್ ಗತೆ ಇದ್ದೇನೆ ಅಂತ ಸರಿ ಪೊಯ್ ಕುಚ್ಚಲ ಬೈದಂಡು ಮೀಕಿ ಲಾಪುಂಡೆ ಬೊಕ್ಕ ಇಕ್ಕಲ ಕುಕ್ಕು ಇಜ್ಜಂದಿನ ಟೈಮ್ ಇಜ್ಜಂದಿನ ಟೈಮ್ ಉಂಡು ನಂಗೆ ಕುಕ್ಕು ಚಟ್ನಿ ತಿನ್ನೋಡ್ದು ಅಣ್ಣಂಡ ಪಾಡ್ದು ತಿನ್ನು ಬೊಕ್ಕ ಹೆಂಚಿನೆಕ್ಲ ಆ ಒಂದೊಂದು ಇಂಚಕ್ಲೆ ಗುತ್ತಿತ್ತನೇ ಇರ್ತಲಿಕ್ಕೆ ಎಂದು ಬರ್ತದೆ ಹೆಂಚಿನೆಕ್ಲೆ ಬೇತೆಕ್ಲ ಆಪುಂಡ ಅನ್ನೊಂದು ತೋಣಲ್ಲಿ ಒಣ್ಕ ಅಣ್ಣ ಎಂಕ ಗೊತ್ತಿತ್ತು ಚಟ್ನಿ ಕಡೆ ಪುಣ ತೊಳೆದು ಇದನ್ನೀಗ ಗುದ್ದಬೇಕು. ಕಲ್ಲುಡು ಗುದ್ದೋಡೆ ಕಲ್ಲುಡು ಗುದ್ದಿದೆ ಕಡೆಪೆಲ್ಲಿಗೆ ತಿಕ್ಕನ ಕಡೆಪೆಲ್ಲಿಡು ಕಡೆ ಉಂಡಲ್ಲ ಹೆಂಜಾಪುಂಡು ಕಲ್ಲಿಗೆ ತಿಕ್ಕು ಜಾತದ್ದು ಮಲ್ಲ ತುಂಡತ ಜಾರ್ಗಲ ತಿಕ್ಕುಚಿ ನಮ್ಮ ಕಡೆಯಿಂದ ಯಾಕೆ ನಂಗೆ ಕೊಡತ್ತದು ನೆಕ್ ನೆಕ್ ಮಲ್ತದು ಹಿಂಜಾತ್ ಅದೊಟ್ಟು ಅಂಚೆ ಗುದ್ದುದು ಇಂದು ಒತ್ತೆ ಲತ್ತು ಅಂಚೆ ಅದು ಬೊಲ್ತು ಇಂದು ಬೊಲೆತ್ತನ ಕಲ್ಲರ್ ಬರ್ತದೆ ನನ್ನ ಇಂದು ಕಲ್ಲರ್ ಪರಿಮಳ ಬರೋದುಂಡು ಅಂಚ ಲತ್ತು ಅಂತ ಇದ್ರೆ ಕಲ್ಲರ್ ಬೊಲ್ದೆಪ್ಪುಂಡು ಈ ಕಾಯಿ ಕುಕ್ಕದ ಪರಿಮಳ ಬರ್ಪುಂಡು. ಎಂತ ಹಸಿ ಮಾವಿನಕಾಯಿ ಅಂದರೆ ಎಳತ್ತು
ಮಾವಿನಕಾಯಿ ಇದೆ, ಹೇಗೆ ಪರಿಮಳ ಬರ್ತದೆ ಹಾಗೇನೆ ಬರ್ತದೆ ಇದು ಕೂಡ. ನೀವೊಮ್ಮೆ ಟ್ರೈ ಮಾಡ್ಬೋದು, ಇಲ್ಲಾದರೂ ಸಿಕ್ಕಿದ್ರೆ. ಅಂಗಡಿಯಲ್ಲೆಲ್ಲ ಸಿಗ್ತದೆ, ತರಕಾರಿ ಅಂಗಡಿಯಲ್ಲೆಲ್ಲ ಈ ಟೈಮಲ್ಲೆಲ್ಲ ಜಾಸ್ತಿ ಇರ್ತದೆ. ಎಡ್ಡೆ ಬುಲಿನವು ಈ ಕಲರ್ ಬರ್ಕೊಂಡು ಲತ್ತು ಈ ಕಲರ್ ಬರ್ಕೊಂಡು ಬಲ್ತು ಪುಳಿ ಮಾಡುದು ನೆಕ್ಕ ನೆಕ್ ಪುಲಿ ಮಾಡುದು ಹುಳಿ ಹಾಕ್ತಿದ್ದಾರೆ. ಒಂಜಿ ರಡ್ಡರಿ ಬೆಳ್ಳುಳ್ಳಿ ಮಾಡುದು ಬೆಳ್ಳುಳ್ಳಿ ರಡ್ಡರಿ ಮಾಡುದು ಪರಿಮಳ ಹಾಕ್ದವು ಎಡ್ಡೆ ಐಕ್ ಪಾಡ್ನಂಡ ಪರಿಮಳಕ್ಕೆ ಬೆಳ್ಳುಳ್ಳಿ ಮತ್ತೆ ಸ್ವಲ್ಪ ಪುಳಿ ಅತ್ತೆ ಪುಲಿ ಒಕ್ಕ ನಂಗೆ ಏತ್ ಖಾರ ಬೋಡು ಆತ ಕಾಯಿ ಮಿಂಚಿಲ ಹಾಕೊಂಡು ಉರ್ದ ಮುಂಚಿಲ ಹಾಕೊಂಡು ಖಾರಕ್ಕೆ ಹಸಿ ಮೆಣಸು ಇಲ್ಲದಿದ್ರೆ ಕೆಂಪು ಮೆಣಸು ಯಾವ್ದು ಕೂಡ ಹಾಪುಣತೆ. ಉಪ್ಪು ವಾಟರ್ ಉಂಡಿತ್ತೆ ಉಪ್ಪು ಹಾಕ್ಲಿಕ್ಕೆ ಉಂಟು. ಇದನ್ನು ಒಟ್ಟಿಗೆ ಕಡೆ ಪುನತೆ ಒಟ್ಟಿಗೆ ಜೀರಿಗೆ ದಲ ಪಾಡ್ರಂಡೆ ಸ್ವಲ್ಪ ಜೀರಿಗೆ ಹಾಕ್ಲಿಕ್ಕೆ ಉಂಟು ಇದಕ್ಕೆ. ಚೂರು ಮಾತ ಪಾಡ್ತಾರೆ ಗಂಜಿ ಪರಿಮಳ ರುಚಿ ಬರ್ತದ. ಪರಿಮಳಕ್ಕೆ ಸ್ವಲ್ಪ ಜೀರಿಗೆ, ರುಚಿಗೆ ಸಹ ಮತ್ತೆ ಸ್ವಲ್ಪ ಉಪ್ಪು ಹಾಕಿ ಹೆಂಚಿನ ಜಾರಿಗೆ ಪಾಡ್ಕ ಸಣ್ಣ ಕಡೆಯೋಡೆ ಸಣ್ಣ ಕಡೆಯೋಡು ನಮ್ಮ ಚಟ್ನಿ ಲೆಕ್ಕ ಚಟ್ನಿ ಗಟ್ಟಿ ಚಟ್ನಿ ಮಾವಿನಕಾಯಿ ಚಟ್ನಿ ಹೇಗೆ ಕಡಿತಾರೆ ಹಾಗೇನೆ ಕಡಿಯೋದು. ಉಪ್ಪು ಪಾಡ್ಕ ಉಪ್ಪು ಹಾಕ್ತಾರೆ ಈಗ. ಇದು ಪಾಡ್ರೆ ಕೂಡ ಪಾಡು ಬೇಕಿದ್ರೆ ಹಾಕ್ಬೋದು ಉಪ್ಪು. ನೀರು ಪಾಡ್ದು ಚೂರು ನೀರು ಪಾಡ್ದು ಗಟ್ಟಿ ಚಟ್ನಿ ಅಂತ ಚೂರು ನೀರು ಹಾಕಿ ಕಡಿಬೇಕು. ಗಟ್ಟಿ ಚಟ್ನಿ ಕಲ್ಲಡ್ ಕಡೆಯಲ್ಲೇ ಕಲ್ಲಡ್ಲ ಕಡೆಯಲ್ಲಿ ಕಲ್ಲಲ್ಲಿ ಸಹ ಕಡಿಬಹುದು, ಮಿಕ್ಸಿಯಲ್ಲಿ ಸಹ ಕಡಿಬಹುದು. ಸಣ್ಣ ಅಂಡೆ ಸಣ್ಣಾಗಿದೆ ಈಗ ನೋಡ್ಬೋದು. ಪರಿಮಳ ಎಲ್ಲ ಬರೋದುಂಡಿತ್ತೆ, ಪರಿಮಳ ಎಲ್ಲ ಬರ್ಕೊಂಡು ಸಣ್ಣ ಮತ್ತೆ ಒಂಜಿ ಬೌಲ್ ಪಾಡೊಂದಿಲ್ಲೇರು ಪರಿಮಳ ಬರ್ತಾ ಉಂಟು ಮಾವಿನಕಾಯಿ ತರಾನೇ. ನೆಡ್ತಲ ಗಟ್ಟಿ ಕಡೆ ಹಾಕೊಂಡು ನೆಡ್ತಲ ಗಟ್ಟಿ ಕಡೆಯಲ್ಲಿ ನೆಡ್ದು ಗಟ್ಟಿ ಕಡೆಯಲ್ಲಿ ಬೇಕಿದ್ರೆ ಇದಕ್ಕಿಂತ ಗಟ್ಟಿ ಕೂಡ ಕಡಿಬಹುದು. ಇದು ಮಿಕ್ಸಿಯಲ್ಲಿ ಆದ್ರೆ ಅದು ಸ್ವಲ್ಪ ನೀರ ಜಾಸ್ತಿ ಆದ್ರೆ ಗಟ್ಟಿ ಕಡೆ ಕಡೆಯುವ ಕಲ್ಲಿ ಅಲ್ಲಾದ್ರೆ ಗಟ್ಟಿಯಾಗಿ ಕಡಿಬಹುದು. ನೋಡ್ಬೋದು ನಮ್ದು ತೂವಲಿ ಕುಕ್ಕು ಶುಂಠಿದ ಚಟ್ನಿ ತೂವಲಿ ರೆಡಿ ಆಂಡ್ ಮಾವಿನಕಾಯಿ ಶುಂಠಿಯ ಚಟ್ನಿ ರೆಡಿಯಾಗಿದೆ. ಇನ್ನು ಎರಡು ಊಟ ಮಾಡುವ. ರಡ್ ಮನ ಸ್ವಲ್ಪ ಕತೆ ಗಂಜಿ ಕುಕ್ಕು ಶುಂಠಿ ಅವ್ರೀಗ ತಿಂದು ನೋಡ್ತಾರೆ. ಕುಕ್ಕು ಶುಂಠಿದ ಚಟ್ನಿ ಹೇಗಾಗಿದೆ ಅಂತ ಹೇಳಿ ತಿನ್ಲೆ ತುಲೆ ನಿಕ್ಲರ ಮಂತದ್ದು ತಿಂದುದು ಎಡ್ಡೆ ಪುಲ್ಪನಪ್ಪನೆ ಒಳ್ಳೇದಾಗಿದೆ ಅಂತೆ. ನೀವು ಕೂಡ ಒಮ್ಮೆ ಮಾಡಿ ನೋಡ್ಬೇಕಂತೆ. ಒಮ್ಮೆ ಟ್ರೈ ಮಾಡಿ. ಈ ವಿಡಿಯೋನ ಇಲ್ಲಿಗೆ ಮುಗಿಸ್ತಾ ಇದ್ದೇನೆ.